ಏತ್ ವರ್ಷದ ಎಕ್ಸ್ಪೀರಿಯನ್ಸ್? ಏನ? ಇದನ್ನ. ಎನ್ನ? ಹ್ಞೂ. ಎನ್ನ 34 ವರ್ಷ. 4 ವರ್ಷ ಹೋಟೆಲ್ಡು? ಹೋಟೆಲ್ 4 ವರ್ಷ, 10 ವರ್ಷದ. ಅಮ್ಮಗ ಪಪ್ಪನ ಅಡಿಗೆ ಎಂಚ? ಬೇತೆರ್ಲ ಎಷ್ಟ ಪೂಜ? ಯಾನ್ ಆರು ತಿನ್ನುತ್ತ. ಯಾನ್ ಮಂತೆಂಡ? Hi guys, welcome back to my YouTube channel. So ವಿಷಯದಾದ ಪಂಡ ಪೊಪ್ಪ ಕಚಿಪ್ ಮನ್ಪೇರು ಮುರು ಮೀನು. ಅಂಚ ಅವೆನ್ ವಿಡಿಯೋ ಮನ್ಪುಗ ಅಂದ್. ಅಂಚಿನ ಏಪುರೆನ್ನ ವೀಡಿಯೋಸ್ ತೂಂಡಲರ ಸಬ್ಸ್ಕ್ರೈಬ್ ಮಂದಿಜಾರ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಮಾ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ. ಅವೆರ್ ದುಂಬು ಇಲ್ಲಲ್ ಪೊಪ್ಪನೆ ಕಚಿಪ್ ಮನ್ಪುನು ಪೂರಲ. ಪಂಡ ಆರ್ ದುಂಬುರ್ದೆ ಹೋಟೆಲ್ ಇತ್ತಿನ ಬೊಕ್ಕ ಇತ್ತೆ ಅವು ಅಭ್ಯಾಸ ದುಂಬುರ್ದೆ ಆರೆ ಮಂತೊಂತುನು. ಅಂಚ ಆರ್ ಮುಂಚಿ ಪೂರ ಪೊತ್ತು ದೀತೆರ್. ಯಾನೊಂಜಿ ವಿಡಿಯೋ ಮನ್ಪುನ ಲೇಟ್ ಆಂಡ್. ಸೊ ಅಂಚ ಈ ಆರೆನ ಏತ್ ಇಯರ್ದ ಎಕ್ಸ್ಪೀರಿಯನ್ಸ್ ಪೂರ ಕೇನ್ಗ ಗಾಯ್ಸ್. ಮೀನು ಫ್ರಿಜ್ ಉಂಡು ಕಾತುಲೆ. ಎಸ್, ಟೊಮೆಟೊ, ನೀರುಳ್ಳಿ, ಶುಂಠಿ. ಕಾಯಿ ಮೆಣಸಿಂಚಿ ಇನ್ನು ಕಾಯಿ ಮೆಣಸಿನ ಹೊರವು. ಬೇ ಪೌಡರ್ ಗಾಯ್ಸ್. ಅರೆಪ್ಪು ತುಲೆ ಗಾಯ್ಸ್. ಅವು ಗಟ್ಟಿ ಎಟ್ಟು ಮಾಸ ಉಂಡದೆ. ಇನ್ನೊಂದು ಇದೆ. ಕೈ. ಕಡೆದಿತ್ತು ಅರೆಪ್ಪು ಪಾಡೋಡು. ಬೊಕ್ಕ ಚೂರು ನೀರು ನಾವು ಮನ್ಪುನೇನು ಪನ್ಪುನು. ಉಪ್ಪು ಮಾಡೋದು. ರುಚಿಗೆ ತಕ್ಕಷ್ಟು ಉಪ್ಪು. ಈರ್ನ ಫಾಸ್ಟ್ ಹಾಕು, ಕೆಲವೇರ್ನ ಸ್ಲೋ. ಅಡುಗೆನಾ? ಹ್ಞೂ. ಕಾರಂತ ಆಗ್ತದೆ. ಇದೇ ಒಂದು 5 ವರ್ಷದ ಎಕ್ಸ್ಪೀರಿಯನ್ಸ್? ಹಾಂ. ಹಾಂ. 5 ವರ್ಷದ ಎಕ್ಸ್ಪೀರಿಯನ್ಸ್? ಏನ? ಇದನ್ನ. ಎನ್ನ? ಹ್ಞೂ. ಎನ್ನ 34 ವರ್ಷ. 4 ವರ್ಷ ಹೋಟೆಲ್ಡು? ಹೋಟೆಲ್ 4 ವರ್ಷ, 10 ವರ್ಷದ ಹೋಟೆಲ್. ಎಲ್ಲಿಪ್ನ? ಈ 2 ಇಂಜಿ ವರ್ಷ ಅನ್ನೋದನ್ನ ಇಂದು ಮಾಡಿದೆ ನಾನು. ಹಾಂ. ಬಂದ್ವಿ ದೋಸೆ, ಚಹಾ, ಕಾಫಿ ಇದೇ. ಬಂತು. ತಿಂಡಿ ವಯಸ್ಸು ಮೇಲೆ ಬಂದಿದೆ. ಹಾಂ. ತಪ್ಪಲ ಮೇಲೆ ಬಂದಿದೆ. ಅದು ಇದು ಬರ್ತು ಹೋಟೆಲ್ ಎತ್ತುಂಡಲ್ಲ ಹಾಕು. ಹಾಂ. ಪೋಸ್ಟ್ ಬೇಕು. ಮುಟ್ಟೆನ ತಿಂದದ್ದು ಪಂಜಾರ ಮುಟ್ಟೆನ ಏಮೇಲೆ ಓಡ ಅಂದೇ ಗೊತ್ತಾಗ. ಇತ್ತಂದು ದಾನಜ್ಜಿ ಡಿಸ್ಕೋ ಮೂರು. ನನ್ನ ಬೇಯೋಡು. ಮೂರ್ಕೊಂಡು ಬಂದಿದೆ. ಘಮ ಘಮ ಬರ್ತಿದ್ಯಾ? ಏರು ಇತ್ತಿನ ಪುರವಡಿ. ಬಾಂದು. ಅಕ್ಲು ಅಡಿಗೆದಾದ್ರು ಪುಲಿವಾನ ರೂಪಾನೆ ಒರಿ ಅಲ್ಲದ ಯಾನ್ ರೂಪಿ ಪುಲಿವಾನ ಕಲ್ಪಿ ಕಾಮಾನಾಗ ಕೋರಿಗ್ಲ ವನ್ನ ರೂಪಿ. ಬಗೆ ಬಗೆ ಬೇತೆ ಪಾಡುವೆರು. ಇನ್ನ ಕೊಡಿ ಬರವನ್ನ. ಹ್ಮ್. ಒಂಜೇತ್ ನಿಮಿಷ ಬೈಯಾರೆ. ಮೀನು ಅಪ್ಪ ಮಸ್ತ್. ಅಮ್ಮಗ ಪೊಪ್ಪನ ಅಡಿಗೆ ಎಂಚಾಪು? ನೀನು ಕೆಲಸ ಆಗಿರ್ಬಹುದು ಅಂತ. ಹ? ಅಯ್ಯೋ ಅಜ್ಜಿ, ನಿನ್ ಜೊತೆ ತುಂಬಾನೇ ಕಷ್ಟ ಇದೆ ನೋಡು. ಬೇತೆರ್ನಿಲ ಇಷ್ಟ ಆಪುಜ? ಕೆಲ್ಸ ಹೇಳ್ತಾ ಇದೀಯ ಯಾನ್ ಅಂತಾನಾ? ಆನ್ ತಿನ್ನುತ್ತ. ಯಾನ್ ಮಂತೆಂಡ? ಈ ಬಾಲ್ಬ. ಮಂತೆಂಡ? ಅಲ್ಪ. ತಿನ್ಪರ? ಏನಾಯ್ತು? ಅಯ್ಯೋ, ಬಂದಿದ್ಯಲ್ವಾ ಏನೋ ಹೇಳಕ್ಕೆ, ಬೇಗ ಹೇಳು. ಅಲ್ಲಿ ಬಂದ. She ಕಲ್ಪುಂಡೆ, ನಾನ್ ವೆಜ್ ಕಲ್ಪುಂಡು, ತರಕಾರಿ ಕಲ್ಪು ಜೇನ್. ಸೊ ಕಾಯ್ಸ್, ಕಶಿಪು ರೆಡಿ ಆತನ ಇತ್ತ ತಡ್ಡಿ ದಿಯೋಡು ಬಲೆ ತುಕ ಎಂಚಾತನ. ಸೊ ಸೊ ತಡ್ಡಿ ದಾಂಡನ ತಿನೋಡು. ಪಪ್ಪ ಮಂತನ ಕಚಿಪ್ಪು ಏಪಲ ಶೋಕಿಪ್ಪು ಮತ್ತು ಏರ್ ಟೇಸ್ಟ್ ಮಂತನಲ್ಲ ಪನ್ಪೇರು. ಕಚಿಪ್ಪು ಲಾಯ್ಕ್ ಉಂಡು ಏರು ಮಂದನ ಅಂಚ. ಕಜಿಪಂತು ಮಸ್ತ್ ಶೋಕ್ ಇಪ್ಪುನವಲ್ಲ ಎಲ್ಲೆಗ್ ಬೆಚ್ಚ ಅದಾದ ಅದು ಮಸ್ತ್ ಶೋಕ್ ಆಪುಂಡು. ನನ್ನ ವನಸ್ ಮನ್ಪೊಡು. ಸೊ ಇನಿತ ವೀಡಿಯೋ ಇತ್ತೆ. ಯಾನ್ ಕಜಿಪ್ ಮನ್ಪುನ ಒಂಜಿ ವೀಡಿಯೋ ಮನ್ಪೊಡು ಅಂದ್ ಪಂಡೆತೆ ಮಂತ್ ನಂಚಿನಿತ ವೀಡಿಯೋ ಇತ್ತೆ ಗೈಸ್. ನಾನು ನೆಕ್ಸ್ಟ್ ವೀಡಿಯೋ ತಿಕ್ಕ. ಬಾಯ್ ಗಾಯ್ಸ್, ರೆಡಿ ಗಾಯ್ಸ್. ಮಾಧವ ಮತ್ತೆ ರುಕ್ಮಿಣಿ ಗಂಟ್ ತಗೊಂಡು ಎಲ್ಲಿಗೆ ಹೋಗ್ತಾ ಇದ್ದೀರಾ?